ಹಲೋ, ನಮಸ್ಕಾರ. ವಾಯ್ಸ್ ಕೇಂಡತ? ಹಲೋ, ನಮಸ್ಕಾರ ಮಾತೆರೆಗ್ಲ. ಸೊ ಮುರಾನಿ ಪಂಡಿತ್ತೆ ಲೈವ್ಗೆ ಜಾಸ್ತಿ ಬರ್ಪ ಬಂದೆ, ಬಟ್ ಐದಕ್ಕೆ ಬತ್ತಿನ ಇಜ್ಜಿ. ಸೊ ಇನಿ ಫೈನಲಿ ಲೈವ್ಗೆ ಬತ್ತೇನೆ. ಏರ್ಲ ಬೈಜೆ ಏಪಲ ದೀಪ್ತಿ ಅಂಡಲ ಇಪ್ಪಲ. ಇನಿ ದೀಪ್ತಿ ಇಜ್ಜಾಲು. ಲೈಟ್ ಏತ್ ಪೊರ್ತು ಆನ್ ಉಪ್ಪುಂಡು ಗೊತ್ತುಜಿ. ಲೈಟ್ ಪಾಡ್ದು ಕೊಲ್ದೆ ಬೊಕ್ಕ ಲಚ್ಚಿ ಏತ್ ಪೊರ್ತು ಬತ್ತ್ ಲೂಟಿ ಮನ್ಪಲ ಗೊತ್ತುಜಿ. ಸೊ ಅರ್ಜೆಂಟ್ ಅರ್ಜೆಂಟ್ ಬತ್ತೆ ಲೈವ್ಗೆ. ಏರ್ ಮತ್ತ ಬತ್ತಾರೆ ಮಾತ್ರ? Hi hi hi. Hemavathi Sumesh, hello. ಎಂಚೆಲ್ಲರ್? ಲಕ್ಷ್ಮಣ ಬೊಬ್ಬೆ ಕೇಂಡ ಬೊಬ್ಬೆ ಪಾಡೊಂದುಲ್ಲಾಲ್. ಬುಡ್ಪು ಜಲಿತ್ತೆ ಲೂಟಿ ಪಂಡಾಪ. ಡೈಲಿ ವ್ಲಾಗ್ಸ್ ಪಾಡೊಂದುಲ್ಲೆ. ತೂಪರ್ ಪಂದ್ ಎನ್ನಿದೆ. ಕನ್ ರಡ್ಡ್ ಚಾನಲ್ ಪಾಡೊಂದುಲ್ಲೆ ತುಳುವೆ. ಓ ಮೈ ಆತ್ಮಿಕ್ ರೈಕ್ ರೈಕಿ. ಎಸ್, ಐದು ಜನ ಜಾಯ್ನ್ ಆಗ್ತಾರೆ. Thank you. ಪೊಸತ್ತಾದಿತ್ತನ ಸಬ್ಸ್ಕ್ರೈಬ್ ಮಂತೊಲ್ನಿ. ಎಸ್, ಬೊಕ್ಕ ಯಮುನಲ್ಲ ಕೇಂದಿತ್ತೆ. ದಾದ ಸಜೆಷನ್ಸ್ ಇತ್ತನ ದಾದನ ಟ್ರಾನ್ಸ್ಲೇಷನ್ ಆತನ. ಹಾಯ್ ಪನ್ನೇನ? ಓಕೆ ಓಕೆ. ಆತ್ಮಿಕ್ ಇರ್ನ ಮೆಸೇಜ್. ಓ, ಬಪ್ಪಾರಾ? ಇಡಬಲ್ಲೆ, ಇಡಬಲ್ಲೆ, ಇಡಬಲ್ಲೆ. ಓಲು ಗೊಂಗೆ? ಮೂಲ್ತುಲೆಗೆ, ಮೂಲ್ತುಲೆಗೆ. ಈರ್ ತೋಜುವರ ಮೂಲು, ಈರ್ ತೋಜುವರ, ಈರ್ ತೋಜುವರ. ಹಾಯ್ ಮಂಪುಲೆಗೆ. ಗೊಂಗೆ ಬಪ್ಪುಜಿ. ಏರ್ ಪನ್ನೀರೆ ಗೊಂಗೆ ಬಪ್ಪುನ್ ಬಂದು? ಏರ್ ಪನ್ನಿ, ಏರ್ ಪನ್ನಲೆ ಗೊಂಗೆ ಅರ್ಪುನೆಂದು ಮಾತ ಜೋಕ್ಲತ್ತೀರಿ. ಇಡಲೆ, ಇಡಲೆ, ಇಂಚಲೆ ಸುಮಾರು ಜೋಕುಲ್ಲ. ನಾನೊಂಜಿ ಉಂಡು, ನಾನೊಂಜಿ. ಇಂಚಲ, ಇಂಚು ಬಲ್ಲ, ಇಂಚು ಬಲ್ಲ. ಹಾ, ಮಕ್ಕಳ. ಹಾ, ಈ ರಾಹುಲ್ ಕುಲ್ಲಲೆ. ಲಚ್ಚು is super. ಅಬ್ಬಬ್ಬಾ, ಕೂಚಿಲೆ, ಕೂಚಿಲೆ ತೋಜ್ಜರತ್ತ. ಗಾನು ತೋಜ್ಜಾಲು, ಗಾನು ತೋಜ್ಜಾಲು. ದೇನಂಡೆ. ಹಾ ಹಾ, ಸರಿ ಅಂಡೆ. ಇಡೆ ಬಲ್ಲೆ ಇರು, ಇರು, ಇಡೆ ಬಲ್ಲೆ. ಅಮ್ಮ, ಅಮ್ಮ ಮಾತ್ರ ತೋಜುನಿ. ಇರು, ಬಲ್ಲೆ, ಇಡೆ. ಅವಳುಂದ ಮೂಲು ಜನ ಏತುಲ್ಲೇರು ತೋಜುಂಡಾ? ಮೂಲು ತೋಜುಂಡ ಏತ್ ಜನ ಉಲ್ಲೇರಂದು? ಅಕ್ಲು ತೂವೊಂದುಲ್ಲೇರು. ಬಲ್ದ ಅದೇಯಾ. ಇಡೆ ಬಲ್ಲೆ, ಇಡೆ ಬಲ್ಲೆ. ಇಂದು ಕೆಲವುದಕ್ಕೆಲ್ಲ ಕಮೆಂಟ್ ಉಂಟಾ, ಟ್ರಾನ್ಸ್ಲೇಟ್ ಅದನ್ನ ತೋಜೊಂದುಂಡು. ಒಂದು ನಿಮಿಷ ತೂಪೆ ದಾದ. ಹಾಯ್ ಲಚ್ಚುಗೆ. ರಿದ್ದಿ ಶೆಟ್ಟಿ ಹಾಯ್. ಲಚ್ಚು ಮಂಡಾರ್. ಆ, ಅವು ಮತ್ತೆ ಹುಟ್ಟುಚಿ ಮಗ. ಬೊಕ್ಕ ಲಚ್ಚು ಸೂಪರ್ ಎಲ್ಲ ಮತ್ತೆ ಮೆಸೇಜ್ ಮಲ್ದಾರು. ಬಲ್ಲೆ ಮಗ, ಇಡೆ ಬಲ್ಲೆ, ಇಡೆ ಬಲ್ಲೆ. ತೋಜು ಜಾರಿ ಇಡು ಬಲ್ಲೆ. ಇಂದೆ ಇಂದು ಬಾವನ ಮಗಲು, ಒಂದು ಅತ್ತಿಗೆನ ಮಗೆ, ಒಂದು ಮಗಲ್. ಆ, ಇರು, ಉಂತುಡು. ತೋಜುಜಿ ಮಗ, ಅಮ್ಮ ತೋಜಿ. ಇರು ಮಾತ್ರ ತೋಜುವರ ವಾ. ಹಲೋ ಪಲ್ಲೆ ಮಾತಾರಿಗ್ಲ. ಹಲೋ. ಇಂಚೆಲ್ಲರ್ ಮಾತಾ? ಎಂತಲ್ಲ ಮಾತಾ? ಸೌಖ್ಯನಾ? ಸಾಕೆನಾ? ಯಾನ್ ಸೌಖ್ಯಲ್ಲೆ. ಏನ್ ಸೌಖ್ಯಲ್ಲ? ಇಕ್ಲು ಸೌಖ್ಯ ಇಲ್ಲರೇ? ನಿಖಿಲ್ ಸೌಖ್ಯಲ್ಲ. ಸೌಖ್ಯ ಉಲ್ಲಲ. ಇಕಲು ಉಗ್ಗೊಂಡರಗೆ ಇಲ್ಲಿ. ನಿಖಿಲ್ ಉಗ್ಗೊಂಡಲ. ಸುಟ್ಟು ಪೋಂಡು. ಇಕಲು ಉಗ್ಗೊಂಡರಾ? ನಿಖಿಲ್ ಉಗ್ಗೊಂಡಲ. ಯಾನ್ ಪಾಪ ಉಲ್ಲೆ. ಏನ್ ಪಾಪಲ್ಲೆ? ಯಾನ್ ಜೋರಿಜ್ಜಿ. ಏನ್ ಜೋಲಿಜ್ಜಿ? ಆ, ಇಕ್ಲು ಉಗ್ಗೊಂಡರಾ? ಉಗ್ಗೊಂಡಲ. ಉಗ್ಗ ಉಲ್ಲೆ. ಉಗ್ಗೊಂಡಿಂದ ಉಂಜುಲೆ. ಆ, ಉಲ್ಲೆ. ಬಡಾಪು ನಿಕ್ಲೆಗ್ ಉಂತುಲೆ. ಏರ ಮೆಸೇಜ್ ಪಡ್ದಾರು? ಉಂತು ಮಗ. ಶೇ, ಈ ಪೊಣ್ಣು ತುಯರ್ಲೊಡ್ಪುಜಿ ಪಂಡತೆ. ಕವಿತಕ್ಕ ವನಸಾಂಡ್, ಅಕ್ಷಯ್ ಕುಮಾರ್ ವನಸಾಂಡ್ ಇಂಡೆ. ಕವಿತಾ ಗಣೇಶ್, ಶ್ರೀರಾಮ್, ಶ್ರೀರಾಮ್, ಜೈ ಶ್ರೀರಾಮ್. ಅಂಡ ಜೋಕುಲು ಕ್ಲಾತಿಗೆ ಗೊಬ್ಬೊಂದುಲ್ಲೇರು. ಈ ಲಚ್ಚು ಬತ್ತನ ಅಂಚೆ ಬಿ ಅಲ್ಲ ಸೈನ್ಯನೆ. ಲಚ್ಚು ಬಪ್ಪರಾ ಪೋಪರಾ? ಬಪ್ಪರ ಪೋಪರ ಇದು ಇದು ಬಪ್ಪರ ಪೋಪರ. ಎಕ್ಕೆ ಯಾನು ವ್ಲಾಗ್ ಲೆಜ್ಜಂದನೆ, ಲೈವ್ ಲೆಜ್ಜನ. ಅವ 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 ರಡ್ಡ್ ಬಿರಾವಡೆ, ಒಂಜಿ ಎದುರುಡೆ. ದಾತ ದಾತ ಯಪ್ಪ, ಈ ಲೈವ್ ಕಿತಾಪತಿ ಮಂತ್ ಬುಡ್ಪಯ್ಯ ಜೋಕುಲು. ಅಲ್ಲ ಅಲ್ಲ, ಐಟೆ ಬೋದು ಉಂಕೊಂದುಲ್ಲ. ದಾತ ಮಗ, ಇರಿಡೆ ಬಲೆ, ಇರ್ ತೋಜರ್, ಇರಿಡೆ ತೋಜರ್ ಬಲೆ. ಆ ಇರ್ ಮೂಲ್ ತೋಜರ್ ಬಲೆ. ಆ ಇಂಚಿ ಬಲೆ. ಅಲ್ಲಿ ತೋಜಲೆ ಬಲೆ, ಇಂಚಿ ಬಲೆ. ಐಟೆ ಪೂರ ಬಲ್ಲು ಪೂರ. ಐನ್ ದೆಪ್ಪುಂಬ ತಿರ್ತು ಬಾಡು, ಐನ್ ತಿರ್ತು ಬಾಡು. ಐನ್ ಮಾತಲ್ಲ ಮಾತ ತಿರ್ತು ಬಾಡು ಮಾತ. ಹಾ, ಇತ್ತ ಸರಿ ತೋಜುಂಡು. ಮೂಲು ಕುಲ್ಲೆ. ಅವಳು ಕುಲ್ಲೆರ ಆಪುಜಿ ಮಗ, ಇರಿಡೆ ಬಲೆ. ನಿಕ್ಕಲು ಮೂಲು ಕುಲ್ಲುಡು. ಏರು ಕುಲ್ಲೋಡು? ಅಕ್ಕಲ ಅಕ್ಕಲ. ಅಕ್ಲಿಗೆ ಜಾಗ ಎಜ್ಜಿ ಮಗಲ್ ಕುಲ್ಲೆರ. ಅಕ್ಕಲ ಅಕ್ಕಲು ಕುಲ್ಲೋಡಿಗೆ. ಅಕ್ಕಲಿಂದ. ಹಾಯ್ ಲಚ್ಚುಗೆ. ಅಕ್ಕಲು ಕುಲ್ಲೆ ಕುಲ್ಲೆ. ಟ್ರಾನ್ಸ್ಲೇಟ್ ಬರ್ತದೆ. ಇತ್ತೆ ಎಡ್ಡೆ ಪಾತ್ರ ಲಚ್ಚು. ಅಲ್ಲಿಗೆ ರಡ್ಡಾರು ವರ್ಷ ಆಯ್ಜಾ ಅಮ್ಮ ಲಚ್ಚು. ಅಬ್ಬಾಬಾ, ಇದು ಗಣೇಶ್ ಕೇನ್ ಬತ್ತುಂಡು. ವೀರ ಕಂಬದಲ್ಲಿ ಸಬ್ಬು ಮಾರೆ. ವೀರಕಂಬದಲ್ಲಿ ಯಾರಾದ್ದು ಪರಿಚಯ ಉಂಡಕ್ಕ? ವೀರಕಂಬಳ ಎಂಕ್ ಊರು ಗೊತ್ತುಂಡು, ಪರಿಚಯ ಅಮ್ಮ ಗೊತ್ತು, ಎಂಕ್ ಗೊತ್ತುಜಿ. ಅನ್ನ ಮೋನೆ ತುಂಡ ಮಾತ್ರ ಎಂಕ್ ಪರಿಚಯ ಇಪ್ಪುನ. ಪುದರ್ ಪುರ ನೆನಪು ಉಂಡ್ರನೆ ಎಂಕ್ ಗೊತ್ತುಜಿ ಪುದರ್. ಅಬ್ಬಾ, ಈ ಜೋಕುಲ ಅವಸ್ಥೆಡೆ. ಬಲೆ ಇದು ಬಲೆ. ಇಂದಯ್ಯ ಏ ಲಚ್ಚೋ ಈಜು. ಆ ಈರೊಂಜಿ ಬಾಕಿ ಇತ್ತು, ಬಲೆ. ಇಲ್ಲ ಲೈವ್ ಇಜ್ಜಿ, ಉಂಡು. ನಮ್ಮ ಅರೆಗೆ ಟಿವಿ ದಿದ್ವಲ್ಲ, ಅರೆ ಟಿವಿ ಪೋಂಡಿಗೆ ದಿದ್ವಲ್ಲ ಅಂದ. ಆ ಈ ಒತ್ತಿಯ ಮೂಲು ಆ ಐನೊತ್ತು ಬರ್ಪುಂಡು. ಆ ಬತ್ತುಂಡು ಪೋಲಿ. ಮೆಲ್ಲ ದಿಲ ಬೇ, ಅಲ್ಪನ ದಿಲ ಮೆಲ್ಲ. ಆ ಇತ್ತೆ ದಿಲ ಅಂಡ ಸರಿಯಲ್ಲ. ಮೆಲ್ಲ ದಿಲ ಬೇ. ರಿಮೋಟ್ ಇಡೆ ಬರ್ತದ ಇದೆ ಹಾಲ್ ಇರುದು ರೂಮ್ಗೆ. ಅವು ವೈಫೈ ಅಂಚ ಓಲ್ ದಿಂಡಲ್ ರಿಮೋಟ್ ವರ್ಕ್ ಆಪುಂಡು. ಅಮ್ಮಮ್ಮ ದೇವರ ಆಂಡ ಇಡಿ ಬಲೆ ಇದೆ ಮುಲ್ಪ ಕೇನು ನೀರೇನು. ಹಾಯ್ ಮನ್ಪುಲೆ ಬಲೆ ಕಂದಮ್ಮ. ಇರು ಶಾಲೆ ಪೋಯಾರೆ ನೀ? ಈ ಶಾಲೆಗೆ ಪೋಯಾರೆ? ಶಾಲೆ ಏತ್ ಜೋಕುಲು ಉಲ್ಲೇರು ಶಾಲೆಡ್? ಅಲ್ದ ಕೇಂದಾಗ ಇದೇ ಬರ್ಪುಂಡು, ಶಾಲೆ ರಡ್ಡು ಮುಜಿ ಜೋಕುಲು ಉಲ್ಲೇರು. ಹಾಯ್ ಆಶಾ ಪೂಜಾರಿ. ಅದು ಆಕ್ಚುಲಿ ದಾದ ಗೊತ್ತಾ? ಉಂಡು ಮಗ ಈ ಪೊನ್ನನ ಅವಸ್ಥೆ. ಬಾ. Hello guys, hello guys. ಯೋ ದೇವರೇ. ಆ ಎಂಚೊಲ್ಲರು ಕೇಳಲೆ ಮಗ ಪೋಲೆ. ಎಂಚೊಲ್ಲರು? ಕುಜಲ್ದ ಅವಸ್ಥೆ ಮಾಡ್ತಾರೆ ಜೋಕು. ಅಯ್ಯಪ್ಪ ಗೈಸ್, ಇಲ್ಲ ಇವೆಂಟ್ ಕೊಡ. ನವ್ಯ ಹಾಯ್ ಮ್ಯಾಮ್. ಹಲೋ, ಇಂಚೊಲ್ಲರು? ಮ್ಯಾಮತ್ತಿ ಕವಿತಾ ಅಚ್ಚು ಕೂ. ಅಲ್ಲಿಗೆ ಬಾರಿ ಖುಷಿ ಇಟ್ಟುಲ್ಲ ಅಕ್ಕಲು. ಅದೇ ಅಣ್ಣಲ ಅಕ್ಕಲ ತಿಕ್ಕದು ಬಾರಿ ಖುಷಿ ಆತುಂಡು. ಬೇತೆ ದಾಲ ಪನ್ನೀರ್ ಇತ್ತಂಡ, ಕೇನ್ ಇತ್ತಂಡ ಕೇನ್. ಗೈಸ್, ಪಾಪ ಏರಂಡ ಪೊಸತ್ ಬತ್ತಿತ್ತಂಡ ಸಬ್ಸ್ಕ್ರೈಬ್ ಮನ್ಪುನ ಮರಪೊಚ್ಚಿ. ಅಯ್ಯಪ್ಪ, ಅದೇ ಜೋಕುಲ್ನ ಬಾಯ್ಡಿತ್ತೆ ಮಸ್ತ್ ಮಲೈಕ ಸಾಂಗ್ ಬಿಟ್ಟ. ಬೇತೆ ಓಲೆ ಇಜ್ಜಿ ಇಂಕಲೆ ಪೂರ ತೊಂಡೆಕಾಯಿ ಬೆಂಡೆಕಾಯಿ ಸಾಂಗ್ ಇತ್ತೆದ ಜೋಕುಲು. ಮಸ್ತ್ ಮಲೈಕಾಗೆ ನಿನ್ನಲ್ಲ ಸಾಂಗ್ ರಾನು ರಾನು ಸಾಂಗ್ ಬೇತದ ಪಂಡ್ರೆಡ್ ಅಯ್ಯೋ ಈ ಜೋಕ್ಲೇನಾ. ಏ ಸೂಪರ್. ಇಂಚಾಂಪ್ಲೆ ಇಂಚಾಂಪ್ಲೆ ಅಮ್ಮ. ನಾವು ನವ್ಯಕ್ಕ. ಇದು ಯಾವ ನವ್ಯಕ್ಕ, ಯಾವ ನವ್ಯಕ್ಕ ಅಂತ ಗೊತ್ತಿಲ್ಲ ಆಯ್ತಾ. ಅಕ್ಷಯ್ ಕುಮಾರ್ ಲಚ್ಚು ಅವ ಅಲ್ಲ ಲಚ್ಚುನ ಕುಕ್ಕತ್ತ ಅವು ಚಿತ್ಪುಲಿ ಆರೆಂಜ್ ಅಲ್ಲ ಟಿಫಿನ್ ಬಾರ್ದನ. So cute Lachchu. Thank you Lachchu. Ayyappa Lachchu ಕ್ಯೂಟೇ ಲೂಟಿ ಆಲೆ ಮೇಯ್ತು ಪೋಡನ ಕಷ್ಟ ಉಂಡು. ಏ ಲಚ್ಚುಂದೆ ಏ ಸೂಪರ್ ಸೂಪರ್ ಸೂಪರ್. ಅಯ್ಯಪ್ಪ ಬೆಲ್ಲ ಸೂಪರ್ ಸೂಪರ್ ಅದೇ ಸೂಪರ್ ಸೂಪರ್. ಲಚ್ಚು ಇಡಲೆ ಇಡೆ ಬಲೆ ಅದೊಂಜಿ ಗ್ರಿಪ್ ಒಂದನೆ ದಾನೆ the ಗೊತ್ತಾಂಡಿ ಈರೆ ಬತ್ತಿನ ಅದು ಗೊತ್ತಾ ನಿಂಕ್ ಕಂಡನಿಲ್ಲ ಲೈವ್ ಬತ್ತೀನಿ ಅವ ಅದು ಇಜ್ಜೇರು ಮುಲ್ ಪಂಚಾಯತ್ ಲೈವ್ ಬತ್ತದೆ ಪಾಪ ಪೊಡೆದಿ ಜೋಕ್ಲೆ ಬಂದೆ. ಅಬ್ಬಾ ಇಡೆ ಬಲ್ಲೆ ಇಡೆ ಬಲ್ಲೆ ನೆ ಪೊಪ್ಪಲುಲ್ಲೇರು ಪೊಪ್ಪಲುಲ್ಲೇರು ಲೈವ್ ಪಪ್ಪ ಪಪ್ಪಲ್ಲೇರು ಮಗ ಪಪ್ಪ ಗೊಂಜಿ ಹಾಯ್ ಮಂಪಲೆ ಪಪ್ಪ. ಡೈಲಿ ವ್ಲಾಗ್ ಪಾಡ್ಲೆ ಪಾಪ. ಆ ಡೈಲಿ ವ್ಲಾಗ್ ಪಾಡೊಂದುಲ್ಲೆ ಅನಿತ್ತೆ ಮುರಂದುಕ ಡೈಲಿ ಬರೋದೊಂದು ವ್ಲಾಗ್ ರಡ್ಡು ಚಾನಲ್ ಬರೋದು ಅಂಚ ಚೆಕ್ ಮಂತೊಲ್ಲೆ ವಿಜೆ ಕವಿತಾಸ್ ವರ್ಲ್ಡ್ ಡ್ಲ ಬೊಕ ಈ ಚಾನಲ್ ವಿಜೆ ಕವಿತಾಸ್ ತುಳು ಟಾಕ್ಸ್ ರಡ್ಡು ಚಾನಲ್ ಲೈವ್ ಬರೋದು. ಬಾಕಿ ಅಡ್ಗಲಂಬೆ ಬಾಕಿ ಅಡ್ಗಲಂಬೆ ದಿಂಚಿನಬೆ ಬಾಕಿ ಅಡ್ಗಲ ಇನ್ನು ಹಾಳು ಮಂತ್ರ ಮಾತಾಡ್ಲಿಕ್ಕೆ ದಾತೆ ಮಗ ತಾಗಂಡೆ ಇಡೆ ಇಡೆ ತಾಗಂಡೆ ಬಲಿ ಇಡೆ ಇಂಚಿಗೋರು ಆಯ್ ದೀಲ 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 ಹಾಳು ಮನ್ಪೊಚ್ಚಿ ದೀಲ ದೀಲ ಇಡೆ ಬಲೆ ಇಡೆ ಬಲೆ ಅಮ್ಮ ಅಮ್ಮ ಸಾಲ್ ಮನ್ಪಲ್ಲ ಬಲೆ ಅಲ್ಲೆ ಗೊಂಜಿ ಇಂಚ ತಾಗಣಿಗೆ ಇನ್ ಪಣೋನ್ ಪೋಂದುಲ ಅಕಲ್ಡಾಲ ಬಲೆ ಲಚ್ಚು ಮೂಲ್ತುಲೆ ಬಲೆ ಮೂಲ್ತುಲೆ. ಅಯ್ಯಪ್ಪ ಮಕ್ಕಳ ಸೈನ್ಯ ಅದು ಗೊತ್ತಿಲ್ಲ. ವನಸಾಂಡೆ ದಾದಕಾಜಿಪು ಹೇಮಾವತಿ ಸುರೇಶ್ ವನಸಾಂಡ್ ಬೆಂಡೆಕಾಯ್ ಅಲೆ ತುಲೆ ಅಲೆ ಮಸ್ತ್ ಮಲೈಕ. I am very very happy to meet you my sister live in the house. ಇರರ್ದು ಜಾಸ್ತಿ ಅಕ್ಲೆಗೆ ಖುಷಿ ಆವೊಂದುಂಡ ಅಂದ್ ಸಿಸ್ಟರ್ ಲೈವ್ಗು ಬರ್ತದೆ ಅಂಚನಾ ಅಂದಿನಲ್ಲ ಎನ್ನೆರ್ ಜಾಸ್ತಿ ಅಕ್ಲೆಗೆ ಖುಷಿ ಆವೊಂದುಂಡು ಭಯಂಕರ. Lachchu hi hello hi Asha Shetty hello. ಯಾನ್ ಮುಲ್ಪ ಲೈವ್ ಬತ್ತನೆ ಏರಲು ಗೊತ್ತುಜಿ ಲಚ್ಚು ಒರ್ತಿ ಬತ್ತಲ್ಲ ಐದು ಕೀ ಪಿಟ್ಟೆ ನಕ್ಟರ್ ಜನ ಬತ್ತ ಮುಲ್ಪನೇ ಲಾಗ್ಯದುಲ್ಲೇರು ನಿಕ್ಲೆಗ್ ಇಂಟ್ರೊಡ್ಯೂಸ್ ಮನ್ಪೆ ಪೊಸತ್ತ ಬತ್ತಿನಕ್ಲೆಗ್ ಇಂದ ಇಂಚಿ ಬಲ್ಲ ಎನ್ನ ಎದುರು ಕುಲಿದ ಇಲ್ಲ ಆಯೆ ಎಲ್ಲಿ ಅತ್ತಿಗೆ ನಮಗೆ ಇದಲ್ಲ ಇದಲ್ಲ ರಡ್ಡ ಅತ್ತಿಗೆ ನಕಲು ಇಂಕ್ ಮಲ್ಲ ಅತ್ತಿಗೆ ಮಗಲು ಎಲ್ಲಿ ಅತ್ತಿಗೆ ನಮಗೆ ಆಯೆ ಬೊಕ್ಕ ಇಂದು ಭಾವನ ಮಗಲು ಕಂಡನಿನ ಅಣ್ಣನ ಮಗಲು ಇಂದು ಎನ್ನ ಬಾಲ ಅಂಚಪುರ ಪಂಡ್ರಲ್ಲಿ ಏ she ಅಂಚಪುರ ಪಂಡ್ರಲ್ಲಿ ಮಗ ಏ ಪಂದ್ಕೊರ್ಗೆ ಅಂಚಪುರ ಇರೆಗ್ ನೆ ಮೂಲ್ತುಲೆ ಬೇತೆ ಬೇತೆ ರೂಟ್ ಚೇಂಜ್ ಅನ್ಪ ಪಗ ಬೇತೆ ಪಾತೆ ಬಲ್ ಅಂಚಪುರ ಕತೆ ಬೇತೆ ದಾದಾಂಡಲ ಪಂಡ್ರೆಲ್ಲ ಗೈಸ್. ಆ ಡ್ಯಾನ್ಸ್ ಅನ್ಪುಣಿಂಚ ಮಗ ಇರೆ ಇರೆ ಶಾಲೆಡ್ ಡ್ಯಾನ್ಸ್ ಕೊಂಡು ಕೊಡ್ತಾರೆ ಅಬ್ಬಾ ಈ ಜೋಕ್ ಇಂದು ಇನ್ನಿತ ಲೈವ್ ಉಂಡತ ಬಲೆ ಪಾತೆರ್ಗದು ಬತ್ತೆ ಇನಿ ಲೈವ್ ಮಕ್ಕಳ ಸೈನ್ಯ ಇಂಚನೆ ಏಪಲ ಇತ್ನೆಟ್ ಟಿವಿ ತೋನುತ್ತೇನೆ ಟಿವಿ ಯೂಟ್ಯೂಬ್ ಕನೆಕ್ಟ್ ಮಲ್ತದುಂಡು ಐಟ್ ರೀಲ್ಸ್ ತೂಪುನ ಇತ್ತೆ ಮುಲ್ಪ ಲೈವ್ ಆನ್ ಮಲ್ತದೆ ಬೈದೆ ಸೀದಾ ಮುಲ್ಪ ಉಂಡುದಿಲ್ಲ ಲೈವ್ the wifi the ಅಂದು ವೈರ್ ಮಾತ ಮೂಲುಂಡು ಪಾಡೊಚ್ಚಿ ಮ್ಯಾಲ ಲಗಡಿ ದೆಪ್ಪಲ್ಬೆ ಒಂಜಿ ಅದನ ಕಾನ್ಸೆಪ್ಟ್ ಕನತೀತನೆ ಅನು ಪೂಜಾಲ ಹಾಯ್ ಲಚ್ಚುಡ ಸಾಂಗ್ ಪನ್ಪಾಲೆ ಆಲ್ ಪನ್ ಪೂಜಾಲ ಲಚ್ಚು ಮಸ್ತ್ ಮಲೈಕ ಪದ್ಯ ಬನ್ಕ ಬಲೆ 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 ಇಜಿನ ವಿಟ್ಟೋ ವಿಟ್ಟೋಗ ಪದ್ಯ ಅನ್ಕ ಬಲೆ ಇಂದೆತ್ತಾಲ್ ಟೋಪನ್ ಟೋಪನ್ ಒಂಜಿ ಕಂತಿತ್ತ ಇಂದೆತ್ತಾಲ್ ಒಂಜಿ ಹಾ ಬಲೆ ಬಲೆ ಪದ್ಯ ನೀ ಬನ್ ಪನ್ ಬೈ ಅವ ಅಲ್ ಪನೊಂದಿಲ್ಲ ಗೈಸ್ ಪದ್ಯ ಬನ್ನದು ಲಚ್ಚು ಇಂಚಿ ಬತ್ತು ಮನ್ಪುಲೆ ಇಂಚಿ ಇಂಚಿ ಲೆಪ್ಪ ಅಲ್ಲ ಲೆಪ್ಪ ಹಾ ಮೆಲ್ಲ ಮೆಲ್ಲ ಮಂದೆಗೆ ತಾಗು ಮೋನಿಕ ಪದ್ಯ ಅಲ್ಲ ಅವೇ ಪನ್ಪನೆ ಕಡೆ ಓಲ ಪದ್ಯ ಪನ್ಪುಜೆ ಮೋನಿಕಾ ಸಾಂಗ್ ಎಲ್ಲ ಬೊಕ್ಕ ಒಂಜಿ ಉಂಡು ಮಸ್ತ್ ಮಲೈಕಾ. ಇಡೆ ಬಲ್ಲೆ ತೋಪಲ್ಲೆ ಮುಕ್ಲೆ ತೋಪಲ್ಲೆ ಇದು ತೋಜ್ಜರು ಮೂಲು ಪಲ್ಲೆ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ the ಎಬಾ ತೋಜುಂಡು ಕುಜ್ಜಾಲು ಮರಣಿ ಕಟ್ ಮನ್ಪೈನ ಆತನ ಬೇತದಾಲ ಪನ್ರಂಡೆ ಇಜ್ಜಿಂದ ಲೈವ್ ಎಂಡ್ ಮನ್ಪುಗ ಇನಿ ಜೋಕುಲ್ಲ ಸೈನ್ಯಡು ಹಾ ಹಾ ತಾಯ್ತಂಡು. ಇಂಜಿನ ಗುಂಗಲ ಗುಜ್ಜಾಲು ಹೇಳ್ಬೇಡ ಆಯ್ತಾ ಗಾನು ಎಲ್ಲಿಂಟ ಹೇಳ್ಬೇಡ ಹೇಳ್ಬೇಡ ತಪ್ಪಿಸಿಟ್ಟಿದ್ಯಲ್ಲ ಹೇಳ್ಬೇಡ ಆಯ್ತಾ. Dayananda Shetty, hi ma'am, hello sir, ಎಂಚೊಲ್ಲರು ಹಾಂ ಬೊಕ್ಕೊಂಜಿ ಪಂಡ್ರತ್ತಂಡು ಯಾನ್ ಇತ್ತೆ ವರ್ಕ್ ಮನ್ಪುನು ವಿಫೋರ್ ನ್ಯೂಸ್ ಚಾನಲ್. ಸೊ ಐಕ್ 21, 20 ಇಯರ್ಸ್ ಕಂಪ್ಲೀಟ್ ಆತ್ಕೊಂಡು ಎಲ್ಲಂಚಿ 21st. So ಅಂಚ ಅದು ಲೈವ್ ಪ್ರೋಗ್ರಾಮ್ ಆತ ಉಂಡು. ಜಸ್ಟ್ ಯೂಟ್ಯೂಬ್ ಚೆಕ್ ಮಂತಾರೆ ವಿ4 ನ್ಯೂಸ್ ಅಂತ ಆಡ್ಲೆ. ಸೊ ಐಟ್ ಯೂಟ್ಯೂಬ್ ಚೆಕ್ ಮಂತೊನೆ ಲೈವ್ ಪ್ರೋಗ್ರಾಮ್ ಆತ ಉಂಡು. ಐಟ್ ಮಾತ ಕಾಲ್ ಮನ್ಪೊಲಿ ಲೈವ್ ಪ್ರೋಗ್ರಾಮ್ ತೂವೊಲಿ. ಟೇಕ್ ಕೇರ್ ಇಂದುಲ ಟ್ರಾನ್ಸ್ಲೇಟ್ ಆಗ್ತದ. ಟೇಕ್ ಕೇರ್ your Babu. ಅಕ್ಲಕ್ನಾತಿಗೆ ಗೊಬ್ಬೊಂದುಲ್ಲೆರ್ ಬೊಕ್ಕ ಮುಕದಾಲ ಪ್ಲೇಸ್ ಗಾಯ ಆಪುನ ದಾಲ ಪಂಡ ಬೆಡ್ಡೆ ಫುಲ್ಲು. ಸೊ ಗಾಯ ಆಪುನ ದಾಲಜ್ಜಿ. ಹಾ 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 ಬಕ್ಕಲೆ ಹಾ ಬೊಕ್ಕ ಮಸ್ತ್ ಬೇತದಾದ ಪನ್ನು ಪನ್ನು ಬರೋದಿತ್ತಡು. ಹಾ ಹಾ ಗಾನ್ ಇಡಲ್ಲ ಇದೆಲ್ಲ ಗಾನು ಪದ್ಯ ಮನ್ಪಲ್ಲಿತ್ತೆ ಶೋಕುದಾ ಬಲ ಬಲ ಮೆಲ್ಲ ಮೆಲ್ಲ ಮೆಲ್ಲ. ಗಾನು ಪದ್ಯ ಬಲ್ಲೆ ಶೋಕುದ ಪಲ್ಲೆ ಆಯ್ತದೆ ಒಕ್ಕಡೆ ಬೇತದಲ್ಲ ಪಂಡ್ರಂಡು ಗೈಸಿಜಿನ ಲೈವ್ ಎಂಡ್ ಮನ್ಪುನು ಈ ಜೋಪ್ರಿಯ ಬಲ ಪದ್ಯ ಬನ್ ಪದ್ಯ ಬನ್ ಪದ್ಯ ಬನ್ ಬಲ ಬಲ ಬಲ. ಹಾ ಪದ್ಯ ಬನ್ ಪನ ಪದ್ಯ ಬನ್ ಪದ್ಯ ಬನ್ ಪದ್ಯ ಬನ್ ಆಲು ನಾಚಿಕೆದ ಮುದ್ದೆ ಗೊತ್ತುಂಡೆ ಆಲ್ ಪನ್ಪುಜಾಲು ಅಲ್ಲ ಈ ತೆಟ್ಟು ಜೋರು ಆಲಿ ಅಮ್ಮಮ್ಮ ಕಾರ್ ಬಾಲೆ ಕಡೆ ಈ ಬಂದ ಪದ್ಯ ಡಿಫ್ರೆನ್ಸ್ ಬಿಟ್ವೀನ್ ಅಂಡ್ ಈ ಟ್ರಾನ್ಸ್ಲೇಟ್ ಬರ್ತದೆ ಕೊರಿಯನ್ ಅಲ್ಲಿ ಪಾಲ್ ಬೆಲಕ್ಕದ ಅಡ್ಡೆ ಮಲ್ತಾರಕ್ಕ ಪೆಲಕ್ಕದ ಅಡ್ಡೆ ಮಲ್ತು ದಾಂಡು ತಿಂದು ದಾಂಡು ಈ ಸ್ವಲ್ಪ ಮರಿಯಲ್ಲ ಪೆಲಕ್ಕ ಅಂತ ಕಮ್ಮಿ. ನಾನು ಮಲ್ಪೋಡಾತ ಅಗೇನ್ ಲಾಸ್ಟ್ ಟೈಮ್ ದಲಕ ವಿಡಿಯೋ ಮಲ್ಪ ಪೆಲಕ್ಕಾಯ್ದ. ಎಸ್ ಗೈಸ್, ಇಂತಲ್ಲ ಇವ್ನಿಡ್ ಎಂಡ್ ಮಂತಂದುಲ್ಲೆ. ಸೊ ನನ್ನ ದಾದಂಡಲ್ಲಿ ಇತ್ತಂಡ ಕಮೆಂಟ್ ಮಾಡಿ. ಓಕೆನಾ? Bye, thank you for joining.